ಪೊಂಜೋಕುಲು ರೆಡಿ ಆರೆ ಮಸ್ತ್ ಟೈಮ್ ದೆತ್ತೊನವೆರ್ ಆಂಡ ಇನ್ ಮೈ ಕೇಸ್ ದಾದ ಪ್ಲೇಸ್ ಬೊಕ್ಕ ಅಲ್ಪ ಹಾಯ್ ಮಾತರಿಗ್ಲ ತೂಪು ನಂಚಿನ ಮಾತ ಎನ್ನ ಪಿನ್ನಿರಿಗ್ಲ ಎನ್ನ ನಮಸ್ಕಾರ ಇನಿ ಯಾನ್ ಫ್ರೆಶ್ ಅಪ್ ಆದಾಂಡ್ ಇತ್ತೆ ನಮ್ಮ ಗುರುಮಂದಿರಕ್ಕೆ ಪೋಂದ್ಲ ಗುರುಮಂದಿರಡ್ ಪೂಜೆ ಉಂಡು ಅಂಚ ಗುರುಮಂದಿರ ಪೂಜೆ ಮಾತ ಆಯ್ ಬೊಕ್ಕ ಇಲ್ಲಗ್ ಬತ್ತನಾಂಡ್ ಅದ ಮಸ್ತ್ ಎಡ್ಡೆ ಉಂಡು ಪ್ಲೇಸ್ ಬೊಕ್ಕ ಅಲ್ಪ ಬೇಲೆಗ್ ಪೋದು ಬತ್ತ ಫುಲ್ ಬಚ್ಚಿಂಡ್ ಎಂಕ್ ಅವಲ ಬಸ್ ಅಂತೂ ಪನ್ಪುನನೆ ಬೋರ್ಚಿ ಅಲ್ಪಡ್ದಿದೆ ಬನ್ನಗನೆ ಸಾಕಾದ್ ಬೋಪುಂಡು ಅಂಚಾದು ಪುನಗ ಎಂಕ್ ಸರ್ರಿ ವೀಡಿಯೋ ಮಲ್ಪರೆ ಟೈಮ್ ತಿಕ್ದಿಜಿ ಮಾತೆಲ್ಲ ಪನ್ನೊಂದು ಲೇಡ್ದಾದ ಪನ್ನಂಗ ವ್ಲಾಗ್ ಮನ್ಪ್ಲೆ ಟೈಮ್ ತಿಕ್ಕುಜಿ ಎಂಕ ವ್ಲಾಗ್ ಮನ್ಪರೆ ಸೊ ಇನ್ನು ಚೂರು ಟೈಮ್ ತಿಕ್ಕದನ ಅಂಚ ನಾನು ವೀಡಿಯೋ ಮಲ್ತೊಂದುಲ್ಲೆ ರೆಡಿ ಆರಾ ಮಾತೆರ್ನೆಟ್ಲ ಪೊಂಜೋಕುಲು ರೆಡಿ ಆರೆ ಮಸ್ತ್ ಟೈಮ್ ದೆತ್ತೊನವೆರ್ ಆಂಡ ಇನ್ ಮೈ ಕೇಸ್ ದಾದ ಪನ್ನಗ ಎನ್ನ ಮದರ್ ಇಂಡಿಯಾ ರೆಡಿ ಆರೆ ಮಸ್ತ್ ಟೈಮ್ ದೆತ್ತೊಂದೇರು ಇತ್ತ ನನ್ನ ಪಿದರುಡು ಬೊಕ್ಕ ನಿಖಲ್ ಮುರಣಿ ಪೋಯಿನ ವಾರಡ್ ಎಂಚಿನ ವೀಡಿಯೋಸ್ ತೂತರ್ ಪನ್ನಗ ಪತ್ರೊಡೆದಿರೆ ಪತ್ರೊಡೆ ಮಲ್ಪುನ ಮಾತ ತೂತರ್ ನಿಖಲ್ ಪೋಯಿನ ಎನ್ನ ಚಾನಲ್ಡ್ ಬಟ್ ಈ ಚಾನಲ್ ನಮ್ಮ ಗುರುಮಂದಿರಗ್ ಪೋಕ ಬೊಕ್ಕ ನಿಕ್ಲಿಗೆ ಯಾನ್ ಅಲ್ಪ ಎಂಚ ಮಾತ ಉಪ್ಪುನು ತೋಜಾವೆ ಯಾನ್ಲ ಇನಿ ಫಸ್ಟ್ ಪೋಪುನು ತೂಕ ಐ ಆಮ್ ಸೋ ಎಕ್ಸೈಟೆಡ್ ಹೆಂಗೆ ಗೊತ್ತಿಜ್ಜಿ ಯಾನ್ ಭಜನೆಗೆ ಮಾತ ಪೋತಿಜಿ ಅಂಡ ಕೇಂದೆ ಅಂಡ ಯಾನಾದ್ ಪೋದು ಸಾಂಗ್ ಆಡ್ದು ಅಲಾವಟ್ ಪಂತಿಜಿ ಸೊ ಇನಿ ಫಸ್ಟ್ ಯಾನ್ ಸಾಂಗ್ ಪನ್ಪುನೆಟುಲ್ಲೆ ನಿಕ್ಲೆಗ್ಲ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲರನ್ ಗೊತ್ತುಂಡು ಇತ್ತೆ ನಮ್ಮ ರೆಡಿ ಆತೇಡ್ ತೂಕಾರ ಇಂಚ ರೆಡಿ ಆತೇಡ್ ತುಕ ಇರ್ನ ಫೇಸ್ ತೋಚಲೆ ಏರ್ಲ ಬತ್ತೇಡ ದಾದಾ ನಾಟಕ ನಿಕ್ಲು ಹೋಗೋಣ ಕಂಪನಿ ಪೋತಾರ ತುದು ಕಲ್ಪನೆ ದಾದದಿ ಅಂದೆ ಎಂಚಿನ ಪಂಡ್ರೆ ಇಷ್ಟಪಡ್ಪಾರ ಈತ ನಮ್ಮ ದೂರ ಪೋಪ ಫೋರ್ಸ್ಫುಲಿ ಲೆಪ್ಪ ಅವನೇ ನನ್ಗೂ ಬಲ ಇತ್ತ ಒಂಜೇ ದಿನ ಬರ್ಪುನಾ ಸರಿ ಗಾಯ್ಸ್ ನಾನು ನಂಪಿದರ್ಗ ದುಗು ಇತ್ತ ಕುಲ್ಲು ಎಂಗುಲ್ ಪೋದು ಬರ್ಪ ಕೇಂಡ ದುಗು ಹಾಂ ಓಕೆ ಬೊಕ್ಕ ತಿಕ್ಕಗ ಚುಚ್ಚು ಜಾಗ್ರತೆ ಫೈನಲಿ ಬೈದ ನಮ್ಮ ಸ್ಟಾರ್ಟ್ ಆತುಂಡು ನಮ್ಮ ವರ್ಕ್ ನೇಡ್ ದುಂಬೆ ಸ್ಟಾರ್ಟ್ ಆತುಂಡು ನಿಕುಲಿತ ತೂವೊಲಿ ಸ್ವಲ್ಪ ಮಸ್ತ್ ಜನ ಇಂಚನೆ ಜನ ಸೇರೋಂದಿಪ್ಪೇರು ಗುರುವಾರ ಭಜನೆಗೆ ತೂಲೆ ನಿಕುಲ್ ತೂವೊಲಿ ಏತ್ ಪೊರ್ಲ ಗಂಟೆಡು ಒಂದು ಭಜನೆ ಪನೊಂದು ಇರ್ತದೆ ಎಂಕಂತೂ ಮಸ್ತ್ ಖುಷಿ ಆಂಡ್ ಮೈಂಡ್ಗೆ ರಿಲ್ಯಾಕ್ಸ್ ತಿಪ್ಪನ ಮೈಂಡ್ ಪೀಸ್ಫುಲ್ ಆಂಡ್ ದಾಪಂಡ ಇಂಚಿನ ಭಜನೆ ನಮ್ಮ ಇನ್ನಾಡ್ಲ ಇಂಚ ಮಾತ ಪಂದು ಪೂಜ ಮಾತರಿಗ್ಲಾನು ಒಂಜಿ ರಿಕ್ವೆಸ್ಟ್ ಅನ್ಕೊಂಡಾಗ ಪನ್ನಗ ವಾರ ಗೋರ ನಿಕ್ಕಲು ಇಂಚೆನೆ ಬಸದು ಭಜನೆ ಪನ್ಲೆ ಓಕೆ ನಿಕ್ಲು ಇಲ್ಲ ಭಜನೆ ಇದೈ ಪಂಡಿಜಲ ಮಲ್ಲೇಜಿ ಇಲ್ಲಡು ಶುಕ್ರವಾರ ಅಥವಾ ಗುರುವಾರ ಭಜನೆ ಪಂಡೆ ಸ್ಟಾರ್ಟ್ ಮಂತ್ಲಿ ನಿಕ್ಲೆನೆಲ್ಲ ಮಂಡೆ ಹೂವಾಳ ಮಂಡೆ ಬೆಚ್ಚ ಇತ್ತಿನ ನಿಕ್ಲಿಗೆ ದಾಲ ಟೆನ್ಷನ್ನೇ ಒಪ್ಪುಜಿ ಎಂಚಾಣ್ಲ ಪ್ರಾಬ್ಲಮ್ಸ್ ಇತ್ತಿನ ಐಕೊಂಜಿ ಸೊಲ್ಯೂಷನ್ ಲಾ ನಾಡ್ದು ಪತ್ಪುನೊಂದು ಪನೊಂದು ಇತ್ತ ಭಜನೆ ಆ್ಯಂಡ್ ನನ್ನ ಪೂಜೆ ಸ್ಟಾರ್ಟ್ ಮಾಡ್ತೇವೆ
ಪೂಜೆ ಆಂಡ್ ಇತ್ತೆ ನಮಗೆ ಪ್ರಸಾದ ಬಳಸುವಿರಕಲ್ ಮಾತೆರೆಗ್ಲ ಒಂಜೊಂಜಿ ಪೇಪರ್ ಕೊಟ್ಟು ಡಿ ಐತೆ ಇತ್ತೆ ಬಳಸೋದುಲ್ಲೇರು ಅವಲಕ್ಕಿ ಬಳಸೋದುಲ್ಲೇರು ಗುರುಮಂದಿರಕ್ಕೆ ಬತ್ತದಾಂಡೆ ನಿಕುಲು ತೂವೊಲಿ ನಮ್ಮ ಭಜನೆ ಆಂಡ್ ನಿಕುಲು ಚೂರು ಎನ್ನ ಫಸ್ಟ್ ಟೈಮ್ ಭಜನೆ ಪನ್ಪುನಂಚೆ ಎಂಕ ಅರ್ಧಂಬರ್ಧ ಚೂರು ಮಾತ ಕಡೆ ಕಟ್ಟುಂಡು ಎಂಗೆ ಒಪ್ಪಿಜೇನು ಚಾತನ್ ಪಂಡು ನಾನು ನೆಕ್ಸ್ಟ್ ವೀಡಿಯೋ ಸಬ್ಸ್ಕ್ರೈಬ್ ಮಂತಿಜಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಬೊಕ್ಕ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಪನ್ನುಂಡು ನೆಕ್ಸ್ಟ್ ವೀಡಿಯೋ ಟಿಕ್ಕುಗ ಅಂಟಿಲ್ ಟೇಕ್ ಕೇರ್ ಬಾಯ್ ಗುಡ್ ನೈಟ್.